ಹಾಯ್, ಯಾನ್ ಮಲ್ಲಿಗ. ಯಾನಿ ನಿನ್ನಿಗಲಿಗೆ ಬಟಾಟೆದ ಗಸಿ ಎಂಚ ಮಲ್ಪುನ್ ಪಂದ್ ತೋಜಾವೆ. ಇಲ್ಲಡೆ ನಮ್ಮ ಬಟಾಟೆದ ಗಸಿ ಟೇಸ್ಟ್ ಆದ್ ನಮ್ಮ ಎಂಚ ಮಲ್ಪ ಲೇಸ್ಡ್ ಪೂರ ಮಲ್ತಿಲಕ್ಕನೆ ಫಂಕ್ಷನ್ ದ ಬಟಾಟೆ ಗಸಿದ ಲೆಕ್ಕನೆ ಮಲ್ಪುನ ಎಂಚ ತೋಜಾವೆ. ಯಾನ್ ಒಂಜಿ 5 ಬಟಾಟೆ ಗೆತ್ತೊಂದೆ, ಮಲ್ಲ ಮಲ್ಲ ಇಂಚ ಕಟ್ ಮಲ್ತ್ ಗೆತ್ತೊಂದೆ. ಇತ್ತೆ ಒಂಜಿ ಕಪ್ಪು ವಟಾಣ, ಒಂದು ಪಜ್ಜಿ ವಟಾಣ ಮಟ್ಟರ್ ಪನ್ಪೆತ್ತಮ ಅವೆನ್ ಗೆತ್ತೊಂದೆ. ಇತ್ತೆ ಈಗ ಮಸಾಲ: ಕೊತ್ತಂಬರಿ ಒಂಜಿ ಚಮಚ, ಒಂಜಿ ಮುಕ್ಕಾಲು ಚಮಚ ಜೀರಿಗೆ, ಒಂಜಿ ಚಮಚ ಮಂಜುಲ್ದ ಪುಡಿ, 2 ಏಲಕ್ಕಿ, 2 ಲವಂಗ, ಈತ್ ಮುಂಚಿ. ಒಂದು ಮೂಜಿ ಸಾಮಾನು ಪೊತ್ತುದ್ ಗೆತ್ತೊಂದಿನ ಯಾನ್. ಬೊಕ ಒಂಜಿ ಗಡಿ ತಾರಾಯಿ ಗೆತ್ತೊಂದೆ ನೆಕ್. ಒಂದೇನು ಮಿಕ್ಸಿ ಜಾರ್ ಪಾಡ್ವೇನು, ಈತ್ ಸಾಮಾನು ಗ್ರೈಂಡ್ ಮಲ್ಪುನೇನು. ಇತ್ತೆ ಒಂದು ಬೆಯ್ಯನ ಪಾಡ್ರೆ. ಚಕ್ಕೆ, 2 ಇಜಿಂದಿರೆ, ಬೇರ್ ಸೊಪ್ಪು, ಕೊತ್ತಂಬರಿ ಸೊಪ್ಪು, ಬೊಕ್ಕ ಕಾಯಿ ಮುಂಚಿ, 2 ನೀ ಒಂಜಿ ನೀರುಳ್ಳಿ, 2 ಟೊಮೆಟೊ ಗೆತ್ತೊಂದೆ. ಒಂದೇನು ಪೂರ ಮಿಕ್ಸಿ ಜಾರ್ ಪಾಡ್ದೆ ಗ್ರೈಂಡ್ ಮಲ್ಪುನೇನು. ಸಣ್ಣ ಲೆಂಚ ಕಡೆದು ಗೆತ್ತೊಂದೆ. ಇತ್ತೇನು ಬಟಾಟೆ ನೀ ತೋಪು ಪಾಡ್ದೆ. ಬಟಾಟೆ ಇದ್ದ ಪಾಡ್ದೈ ಬೊಕ್ಕ ಒಂದೇನು ವಟಾಣ ಪಾಡೋಡು ಲುಂಬಿನೇನು. ವಟಾಣ ಒಂದು ಪಜ್ಜಾಯಿ ನೆಟ್ಟಸ್ರ ಅದು ಒಟ್ಟಿಗೆ ಬೇಯ್ಪುಂಡು. ಟೊಮೆಟೊ ಬೊಕ್ಕ ನೀರುಳ್ಳಿ ಪಾಡುವೆ. ಒಂಜಿ ವೇಳೆ ನಮ್ಮ ಪಜ್ಜಿ ಬಟಾಣಿ ಗೆತ್ತೊಂಡಡ ಅವೇನ್ ನನೆತ್ತಿದ್ ಅವೇನ್ ಸುರುಟು ಬೇಯ್ಪಾವಡಾಪುಂಡು. ಇತ್ತೆ ಚಕ್ಕೆ ಬೊಕ್ಕ ಒಂದು ಜಿಂದಿರೆ ಅವೇನ್ ಪಾಡಿಯೆ. ಬೊಕ್ಕ ಒಂಜಿ ತೋಪು ಇತ್ಮಲ್ಲ ತೋಪುಡು ಒಂಜಿ ತೋಪು ನೀರು ಪಾಡ್ದು ಒಂದೇನು ಬೆಯ್ಯರೆ ಬಿಡ್ಪೆ. 5 ನಿಮಿಷ ಸರಿ ಬೆಯ್ಯೊಡುಂದು. ತೆಲ್ಲ ಅದು ಬೇಯ್ದೊಂದು ಬೇಯ್ದುಂಡು. ಸರಿ ಮಿಕ್ಸ್ ಮಲ್ತಿಗೆ ಒಂದಿನ. ಎನ್ನ ವಿಡಿಯೋ ಪೂರ ತುಲೆ, ಲೈಕ್ ಮಲ್ಪ್ಲೆ, ಕಮೆಂಟ್ ಮಲ್ಪ್ಲೆ, ಶೇರ್ ಮಲ್ಪ್ಲೆ. ಏರ್ ಸಬ್ಸ್ಕ್ರೈಬ್ ಮಲ್ಚರಗುಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಇತ್ತೆ ರುಚಿಕ್ ಬೋಡಾಯಿನಾತ್ ಎಣ್ಣೆಕ್ ಉಪ್ಪು ಪಾಡುವೆ. ಬಟಾಟೆ ಸರಿ ಬೆಯ್ಯೊಡುಂದು, ಅದರ್ ಮಸ್ತ್ ಟೇಸ್ಟ್ ಆಪುಂಡು. ಗಸಿ ಪಂಡ ದಪ್ಪ ದಪ್ಪ ಇಪ್ಪುಂಡು, ಅರೇಪು ಪೂರ ಲಾಯ್ಕ್ ಆಪುಂಡು ಅವು. ಇತ್ತೆನ್ ಬೇರ್ ಸೊಪ್ಪುಲ ನೆಕ್ಕೆ ಪಾಡುವೆ. ಯಾನ್ ನೆಕ್ ಒಗ್ಗರಣೆ ದಾಲ ಪಾಡುಚಿ, ಇಂಚೆನೆ ಯಾನ್ ಮಲ್ಪುನು. ಉಂದೆ ಮಸ್ತ್ ಟೇಸ್ಟ್ ಆಪುಂಡು. ನಿಕಲೆ ಒಗ್ಗರಣೆ ಪಾಡೋಡು ದಾಂಡ ಬೊಕ್ಕ ಒಗ್ಗರಣೆಲ ಪಾಡೊಲಿ ನೆಕ್. ಯಾನ್ ಒಗ್ಗರಣೆ ಪಾಡಂದೇನೆ ಮಲ್ಪುನು. ಒಂದು ಬೇಯ್ತುಂಡು, ಸರಿ ಇಟ್ಟು ಬೇಯ್ತುಂಡು. ಒಂದು ವಟಾಣ ಪಜ್ಜಾಯಿ ನೆಟ್ಟಸ್ರ ಅದು ಒಟ್ಟುಗು ಪಕ್ಕ ಬೇಯ್ಪುಂಡು. ಮತ್ತೆ ಕಡೆ ದೀತಿನ ಒಂದು ಮಸಾಲೆ ನೆಕ್ಕೆ ಅನ್ ಪಾಡುವೆ. ಉಂದೆಕ್ ಜಾಸ್ತಿ ನೀರು ಬೆಯ್ಯರೆ ದೀವನಾಲ ದೀವರ ಬಲ್ಲಿ. ಬೊಕ ಮಿಕ್ಸಿ ತೊರತ್ತದ ಒಂಚೂರು ನೀರ್ ಪಂಡೆಯೋ, ಜಾಸ್ತಿ ನೀರ್ ಪಾಡ್ರಲ್ಲ ಬಲ್ಲಿ. ಗಸಿ ಪಂಡವ್ ದಪ್ಪ ದಪ್ಪನೆ ಉಪ್ಪುಂಡು. ಇತ್ತೆ ಅನ್ನಕ್ಕೆ ಚೂರು ಮಿಕ್ಸಿ ತೊರತ್ತ ನೀರ್ ಪಾಡ್ನಿ. ಬೊಕ ಇಂಚನೆ ಈತೆ ದಪ್ಪ ಬುಡೋಡ್ ನಮ. ಒಂದೊಂದು ಸರಿ ಕೊದ್ಯಾಡು ಅದ ಅರ್ಧ ಬಾಯಿ ಮುಚ್ಚಿದನ್ ದೀಪ ಸರಿ ಕೊದ್ಯರೆ. ಒಂದು ಮಸಾಲ ಪೂರ ಒಯ್ತು ನೋಡು. ವಟಾಣ ಬೊಕ್ಕ ಬಟಾಟೆ ಅದೊಟ್ಟು ಕೊದ್ಯೊಂದು ಬತ್ತನೊಂದು ಸರಿ ಕೊದ್ಯರ ಬಿಡ್ಪೇನಿತ್ತೇನೆ. ಸರಿ ಲಾಯ್ಕ್ ಅದು ಕೊದ್ದಿದ್ದುಂಡು, ಕಮ್ಮೆನೆಲ್ಲ ಲಾಯ್ಕ್ ಬರ್ಪುಂಡು. ಇಂಚವರ ನಿಕುಲ್ಲ ಟ್ರೈ ಮಲ್ತುಲೆ ಬಟಾಟೆ ಗಸಿ ಮಲ್ಪರೆ. ಇತ್ತೆ ಅನ್ನಕ್ಕೆ ಕೊತ್ತಂಬರಿ ಸೊಪ್ಪು ಪಾಡುವೆ. ಫಂಕ್ಷನ್ ಪೂರ ಮಲ್ತಿನಂಚೆನೆ ಟೇಸ್ಟ್ ಬರ್ಪುಂಡು. ಜೋಕ್ಲೆ ಪೂರ ಮಸ್ತ್ ಉಂದು ಖುಷಿ ಆಪುಂಡು, ಟೇಸ್ಟ್ ಆಪುಂಡು, ಎಕ್ಲೆಗ್ ಇಷ್ಟ ಆಪುಂಡು ಇಂಚ ಮಲ್ತಿನ ಪೂರ ರೆಸಿಪಿ. ನಿಕುಲ್ಲ ಟ್ರೈ ಮಲ್ತುಲೆ. ಇತ್ತೆ ರೆಡಿ ಆತಿನಕ್ ಬಾಯಿ ಮುಚ್ಚಿದ್ದು ಗ್ಯಾಸ್ ಬಂದ್ ಮಲ್ಪುವೆ. ಎನ್ನ ಬಟಾಟೆ ಗಡಿಸಿ ರೆಡಿ ಉಂಡು. ನಿಕುಲ್ಲ ಇಂಚವರ ಟ್ರೈ ಮಲ್ತುಲೆ, ಮಸ್ತ್ ಟೇಸ್ಟ್ ಆಪುಂಡು. Okay, bye.